ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇಂಚಂದರ್ ಮಾತೆಲ್ಲ ಸೌತೆಲ್ಲ ತಂದೇನೆ ಇನ್ನು ಏರ್ಪುರಿನ ಚಾನಲ್ ಎಲ್ಲ ಸಬ್ಸ್ಕ್ರೈಬ್ ಮಂದಿಚಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನದು ಈತ ವೀಡಿಯೋ ನಾನು ಶುರು ಮಲ್ತೊಂದಿಲ್ಲ ಕೋಡದ ವೀಡಿಯೋಗೆ ಮಸ್ತ್ ಜನ ಸಪೋರ್ಟ್ ಮಾಡಿದ್ದಾರೆ ಅಂಡ್ ಕಮೆಂಟ್ಸ್ ಮಾತ್ರ ಕಮ್ಮಿ ಮಾಡ್ತಿದ್ದಾರೆ ಕಮೆಂಟ್ಸ್ ಮಲ್ಪಲೆಂದು ಕಂಡಿದ್ದೇನೆ ಬೊಕ್ಕ ಏನಪ್ಪ ಬಂಡ ಕೆಲವು ಜನ ಕಂಡಿದ್ದಾರೆ ಇಂಕ್ಲು ಕಮೆಂಟ್ಸ್ ಮಲ್ದಾಕ ಈ ಆನ್ಸರ್ ಮಲ್ತೊಂದಿದ್ದಾರೆ ಅಂದೆ ದಾದ ಪಂಡ ಯಾನು ಇನ್ನೊಂದಿಲ್ಲ ಮಸ್ತ್ ಜನ ಮಸ್ತ್ ಕ್ವಶನ್ ಪೂರ ಕೇಂದಾರೆ ಯಾಕೆ ನಾನು ಇನ್ನೊಂದಲೇ ಎಲ್ಲರ ವೀಡಿಯೋ ನಿಗ್ಲೇದು ಐಕ್ ಪೂರ ಆನ್ಸರ್ ತಿಕ್ಕೊಂಡು ಪೂರ ಕಮೆಂಟ್ಸ್ಲೇನು ಬರೆದಿದ್ದು ಐಕ್ ಆನ್ಸರ್ ಕೊಡ್ತೆ ಬಂದೆ ದಾದ ಬಣ್ಣ ಇರೆಗೆ ಏತೆ ತಿಂಗೋಲು ಬೊಕ್ಕ ಇರ ಪೆಟ್ಟಾರ ಊರುಕೊಂಡುಲ್ಲಾರ ಬೊಂಬೆಡ ಅತ್ತಂಡ ಅಮ್ಮ ಬರ್ಪೇರ ಅಂಚ ಪೂರ ಉಂಡು ನಾನು ಇನ್ನೊಂದಲ್ಲ ಪೂರ ಒಂಜೆ ವೀಡಿಯೋ ಮಿಕ್ಸ್ ಮಾಡ್ಕೊಂಡಿದ್ದೆ ಹಿಂಗೆ ಸಪ್ರೇಟ್ ಮಾಡ್ಕೋಗ ಬಂದು ಅಂಚ ಇನಿ ಏನ ವೀಡಿಯೋ ಪಂಡ ಕೊಡ ಪಂತೈತೆ ಯಾನು ಇತ್ತು ದಿನ ದಾನೆ ವೀಡಿಯೋ ಪಾಡೋದು ಇತ್ತೀಚಿಂದ ಕೆಲವು ಜನಕ್ಕೂ ಗೊತ್ತುಂಡು ಏನು ಪೋಸ್ಟ್ ಮಾಡ್ತಿದ್ದೆ ಏನು ಒಂದು ದಿನ ವೀಡಿಯೋ ಪಾಡೊಂದು ಇಚ್ಚಿ ಬಂದೆ ಮಸ್ತ್ ಜನ ಪಗಲ ಕಮೆಂಟ್ ಮಾಡ್ತಿದ್ದಾರೆ ಮಸ್ತ್ ಖುಷಿ ಹೊಂದಿರ್ತೇನೆ ಮಲ್ಲೇಜೀರು ವೀಡಿಯೋ ಮಲ್ತಿಜಿನ ಮಲ್ಲೇಜೀರು ಆರಾಮ್ ಮಲ್ಪಲೆ ಇದನ್ನ ಜಾಗೃತೆ ಮಲ್ಪಲೆ ರೆಸ್ಟ್ ಮಲ್ಪಲೆ ಅಂಚ ಪೂರ ಬಂದು ಕಮೆಂಟ್ ಪೂರ ಪಾಡ್ದಾರೆ ಬೊಕೇನಪ್ಪ ಅಂಡ ಮಸ್ತ್ ಜನ ಮೆಸೇಜ್ ಪೂರ ಮಲ್ತೊಂದಿತ್ತೇರು ಫೋನ್ ಮಲ್ತಿತ್ತೇರು ಇಂಕ ಮಸ್ತ್ ಖುಷಿ ಅಂಡ್ ಪಂಡ ಇಂಕ ಆರು ತಿಕ್ಕುವೇರು ಒಂದು ಸಬ್ಸ್ಕ್ರೈಬರ್ ಆರ್ಲ ಫೋನ್ ಮಲ್ತಿದ್ರು ಆರು ಪನೊಂದಿತ್ತೇರು ಎನ್ನ ಫ್ಯಾಮಿಲಿ ಪೂರ ಕೇನೊಂದಿತ್ತೇರು ಅದಾರ್ನ ಡೆಲಿವರಿ ಹಾಂಡ ಅತ್ತಂಡ ನಾನು ಯಾರು ವೀಡಿಯೋ ಪೂರ ಪಾಡೊಂದಿಚ್ಚೇರು ಪೂರ ಅಂತ ಮಸ್ತ್ ಖುಷಿ ಹೊಂದಿತ್ತಂಡೆ ಇಂಕ ದಯಪಂಡ ಹೆಂಗೆ ಈತ ಮೋಕೆ ಮಲ್ತೊಂದಿಲ್ಲಾರತ್ತ ಅಂದು ಎಟ್ಲೀಸ್ಟ್ ನಾನು ಒಂದೇ ದಿನ ವೀಡಿಯೋ ಪಾಡ್ಚಿಂದಲ್ಲ ಕೇಳೊಂದು ಬರತ್ತೆ ಈ ನಾಡಿ ಇನ್ನು ಕತೆ ಬಂದು ಅಂಚ ಮಾತೇರಿಗ್ಲ ಥ್ಯಾಂಕ್ ಯು ಪಂಪೆ ಇಂಚೆನ ಮೋಕೆ ಮಲ್ತೊಂದಿಪ್ಪುಲೆ ಅಂದು ಇತ್ತೆ ನಮ್ಮ ಮೈ ಸ್ಟೋರಿ ಬರ್ಕ ಒಂದು ನಿಮಿಷ ಶೀತಪುರಾಣ ಒಂದು ಕಿರಿಕಿರಿ ಹಬ್ಬ ಜಾಸ್ತಿ ಐತೆ ಅಂಚ ಇತ್ತ ಸ್ಟೋರಿ ದಾದಪ್ಪ ಪಂಡ ಒಂಜಿ ಬಸಾಲೆದ ಅಂತ ಪಂಡೋಲಿ ಬಸಾಲೆಗೆ ನಾನು ಈತ ಪುರ ಮಲ್ತು ಪಾಂಡು ಈತ ದಿನ ಇಂಕ ವಿಡಿಯೋ ಮಲ್ಪಂದ್ಲೆ ಕಾಂಡು ಪನ್ಪುನತೆ ನಮಗೆ ಏನಾರ ಶುರು ಹಾಕೊಂಡು ಪಂಡ ಈನಾಡಲ್ಲ ಒಂಜಿ ಎಲ್ಲಿಯ ಕಾರಣ ಇಟ್ಕೊಂಡು ಒಂದು ಪಂಡವು ಐಕೊಂದು ಪೊಕ್ಕಡೆ ಕುದರ್ದೀಪು ನಮಕ್ ಇದು ಹೆಂಗೆ ಬಸಾಳೆಗೊಂದು ಕುದರ್ದೀಪು ಮಾತ್ರ ಏನಪ್ಪ ಪಂಡ ಡಾಕ್ಟರ್ ಬಂದಿತ್ತೇರು ತಪ್ಪು ತಿನ್ನೋಡು ಐದು ಪಕ್ಕ ಕಡ್ಲೆ ಅವು ಪೂರ ಬೇಪರ್ನ ಪೂರ ಮಾಡ್ಕೊಂಡು ಅವು ಪೂರ ತಿನ್ನೋಡು ಬಂದು ಅಂಚ ಯಾನು ಹೆಚ್ಚಾದು ಒಂಚೂರು ಮೇತಿ ಉಂಡತ್ತೆ ಅವು ತಿನ್ನೊಂದಿತ್ತೆ ಬೊಕ್ಕ ಹೆಂಗೆ ಬಸಾಲೆ ಪಂಡ ಮಸ್ತ್ ಇಷ್ಟ ಅವು ದುಂಬುಲಾತೆ ಇತ್ತೆಲ್ಲ ಹೆಂಗೆ ಬಸಾಲೆ ಪಂಡ ಮಸ್ತ್ ಇಷ್ಟ ಅಂಚ ಅದು ಮಾರ್ಕೆಟ್ಗೆ ಹೋಗಿ ಬಸಾಲೆ ಪಾತಂಬ ತಿತ್ತೆ ಒಂಜಿ ದಿನ ಅದು ನಾನು ವೀಡಿಯೋಲ ಮಲ್ತಿತ್ತೇನು ಅಂದಾಯ್ತು ನಾನು ವೀಡಿಯೋ ಪೂರ ಮಲ್ತಿದ್ದೆ ಮನದನಿ ಏನ ಬಸಳೆ ಬರ್ತದ್ದು ಕಶ್ ಮಲ್ಪನಾಗೆಲ್ಲ ತಿಂದೆ ಮಲ್ತದ್ದು ವನಸ್ ಮಲ್ಪನಾಗೆಲ್ಲ ಅಂಚೇನೆ ನುಪ್ಪೂರು ಜಾಸ್ತಿ ಕಶ್ಪು ಪಾಡು ಅಂತ ತಿಂದೆ ಏಪ ಅಂದು ತಿಂದಿದ್ದು ಒಂದು ಅರ್ಧ ಮುಕ್ಕಾಲು ಗಂಟೆ ಆಯ್ತಂದ್ರೆ ಅನ್ನ ಹೆಂಗೆ ಬಂಜಿದ ಬಲ ಸೈಡ್ ಉಂಡ ತೆಂಗೆ ಪತ್ರ ಕಂತರ ಶುರು ಆಯ್ಲೆ ಕಂಡು ಯಾನೇನು ಬಸಳೆಲ್ಲ ಒಂಥರ ಗ್ಯಾಸ್ಟಿಕ್ ವಾಯು ಬಂದಿದೆ ತೆಂಚಾದಿ ಇಟ್ಕೊಂಡು ಅಂಡ ಬೆಳ್ಳುಳ್ಳಿ ಪೂರ ಪಾಡ್ದೆ ಕಡೆನಾಗ ಯಾನೆನ್ನೆ ಜಿಯನ್ನ ಟೈಮ್ ಉಳ್ಳ ಇಂಕ ಮಸ್ತ್ ಉಂಡತ್ತೆ ಬೊಕ್ಕ ಗ್ಯಾಸ್ಟಿಕ್ ಪೂರ ಮಸ್ತ್ ಒಂದಿತ್ತಂಡು ಒಂದು ಸೈಡ್ ಏನ ಪಣೆ ಮುಚ್ಚಿ ಕುಲ್ಲೊಂದಿತ್ತಂಡ ಒಂದು ಸೈಡ್ ಹೊರಾನೆ ಬೇರೆ ಲಕ್ಕನು ಅಂಚ ಲಕ್ಕರ್ ಲಾಪುಜಿ ಇಂಚದು ಕುಲ್ಲರ್ ಲಾಪುಜಿ ಅಂಚ ಪೂರ ಒಂದಿತ್ತಂಡು ಮಸ್ತ್ ರೆಗರಂದು ಅಂಚ ಯಾನ್ಲ ಅಂಚೆನೆ ಪಂದೆನ್ನೆ ರಾತ್ರಿ ನಾತ್ ಮಂಡೆ ಎದೆತ್ತು ಒಂಜಿ ಪಂಡ ಐದು ದುಂಬುಲು ಹೆಂಗೆ ಒಂದು 15-20 ದಿನ ದುಂಬು ಹೆಂಗೆ ಅಂಚೆನ ಆದಿತ್ತಂಡು ಯಾನೆನ್ನೆ ಅಂಚೆನ ಆದಿಪ್ಪು ಪಂಡ ಹಿಂಗೆ ಅಡೆಗೆ ಗುಣ ಆತನು ಬೊಕ್ಕ ರಾತ್ರಿ ಅಂಚೆನೆ ಜೆಪ್ತೈತೆ ಅಪ್ಪಗಲ ಹಿಂಗೆ ತಲ ಆತಂದ ಒಂದು ಇತ್ತೀಚಿದೆ ಬಣ್ಣ ಮಸ್ತ್ ಜೀವ ಸುಸ್ತಲ್ಲ ಆದಿತ್ತೇನೆ ಜಿಯನ್ನ ಸ್ಕೂಲು ಟ್ಯೂಷನ್ ಇಲ್ಲದೆ ಕೆಲಸ ನೀರು ಪೂರ ಪನ್ನಾಗ ಮಸ್ತ್ ಸಾಕಾದಿತ್ತು ನಾನು ಇತ್ತೆರಡು ಗೊತ್ತಿಲಾಯ್ಜಿ ಕಾಂಡ ಲಕ್ಕನಾಗಲ್ಲ ಹಿಂಗೆ ಆತು ರಾತ್ರಿದ ಲೆಕ್ಕ ಬೇನೆ ಒಂದು ಇತ್ತೀಚಿ ಜಿಯನ್ನ ಕೊಪ್ಪ ಕೆಲಸ ಒಪ್ಪನಾಗಲ್ಲತ್ತೆ ಅಂಚೆದಿಂದ ತಂದಿತ್ತು ಯಾನು ಎಣ್ಣೆ ಒಲ್ಲ ಗುಣ ಅಂಟಂದು ಅಡ್ಬೇಕು ಹೆಂಗೆ ಬೇನೆ ಶುರು ಮಾಡಿ ಯಾನೇನ ಮಂಚ ಪಂಡ ಡಾಕ್ಟರ್ಗೆ ಅಷ್ಟಿದ್ದ ಮಾತ್ರೆ ಕೊಟ್ಟಿದ್ದೇನೆ ಒಂದು ವೇಳೆ ಚಾಂಡ್ ಪಂಡ ನಿಂಗಲೆ ಅಂದ್ರೆ ನಿಂಗೆ ಇಡ್ಬೇಕು ಕೊತ್ತಂಬರಿ ಅವು ಒಂದು ಇರ್ತನ ಅವು ಪೂರ ತಿಂದದ್ದು ತಿಯೆ ನಿಂಗೆ ಕಮ್ಮಿ ಅಪ್ಪನ ತೋಚಿ ಒಕ್ಕಲ್ಲ ಜಾಸ್ತಿ ಒಂದಿತ್ತಂಡು ಒಕ್ಕ ಏನ ಪಂಡ ಬಂದು ಟೈಟ್ ಒಂದು ಬತ್ತಲೆಕ್ಕ ಒಂದಿತ್ತಂಡು ಹೆಂಗೆ ಮೂಮೆಂಟ್ಲ ಗೊತ್ತಾ ಒಂದಿತ್ತೀಚಿ ಹೆಂಗೆ ಕೋಡಿಗೆ ಆರು ಶುರು ಆಂಡ್ ಒಕ್ಕ ಅಮ್ಮ ಬಂದಾಗ ಅಮ್ಮಲ ಅಂಡೇರು ಒಂದು ಹಾಸ್ಪಿಟಲ್ ಹೋಗ್ತು ಚಪ್ಪಲ್ಲೇ ಅಂದು ಜೀವನ ಪಪ್ಪ ಕಾಂಡೆ ಒಂದು ಮಲ್ಪನಾಗಲ್ಲ ಬಂಡೇರು ಹೋದು ಹೊರ ಬತ್ತಿನ ರಗಲೀಜ ಅಂತ ಅಂಡೆ ಯಾನು ಇನ್ನೆಲ್ಲ ಪೊಕ್ಕಡೆ ಗ್ಯಾಸ್ಟಿಕ್ಗೋಸ್ಕರ ಹಡೆ ಮುಖ ಪೋದತ್ತ ಬಂದು ಅವಳ ಜೀವನ ಸ್ಕೂಲ್ ಎತ್ತಿನತ್ತೆ ಯಾನಂತೂ ಉದಾಸೀನ ಮಲ್ತೊಂದಿತ್ತೆ ಅಂಚ ಬೊಕ್ಕ ಇಂಕಲ ಕೋಡಿಗೆ ಯಾರು ಶುರು ಆಂಡ್ ಅಂಚ ಬೊಕ್ಕ ಹೋಯ್ದು ಹಾಸ್ಪಿಟಲ್ಗೆ ಹೋದು
ಯಾನ್ ಫಸ್ಟ್ ಗೋಡೆ ಪೋನಿದ್ದತೆ ಯಾನ್ ತುಂಬ ಬಂದಿದ್ದತೆ ಇದು ಬೇಗ ಹಾಸ್ಪಿಟಲ್ ಪಾರೊಂಡೆ ಇಂಕಂದ್ರೆ ಫಸ್ಟ್ ಪೋನಿತ್ತಿನ ಹಾಸ್ಪಿಟಲ್ಗೆ ಏನು ಪೋಯ ಪಂಡ ಮಲ್ಲ ಎಂಚ ದಾಲಿಕ್ ಬಂದತೆ ಗ್ಯಾಸ್ ಟಿಕೆಟ್ ಅಂಡ ಅವಲೆ ಮದ್ದು ಕೊಡುವೇರಿಂದ ಅಂಚ ಬೊಕ್ಕ ಏನ ಬೇನ ಅವು ಕಮ್ಮಿ ಆಯ್ಜಿ ಇಂಜೆಕ್ಷನ್ ಮದ್ದು ಕೂಡ ಕೊರಿಯರು ಬೊಕ್ಕಾಕು ಬಂಡೇರು ಈರ ಏನಂತ ಓಡೆ ಪಾರ ಬರ್ತದೆ ಈ ಅಡೆಗೆ ಹೋಲಿ ಬೊಕ್ಕ ಅಂಚ ಹಾಸ್ಪಿಟಲ್ ಹೋದು ಅವಳು ಇಂಕ್ ಇಂಜೆಕ್ಷನ್ ಮದ್ದು ಅವು ಕೂಡ ಕೊರಿಬೇಕು ಅಂತ ಕಮ್ಮಿ ಆಡು ಆಡ ಡಾಕ್ಟರ್ ಏನ ಪಂಡೇರು ಪಂಡ ಇಂಕ್ ಶುಗರ್ ಉಂಡು ಒಂದು ನಿಖಲೆ ಗೊತ್ತಿಪ್ಪೇನು ಊರು ಬರೋದು ತುಂಬು ಸೋನೋಗ್ರಾಫಿ ಮಲ್ಪದೆ ಅಪ್ಪಗೆ ಏನಾರ ಪ್ರಾಬ್ಲಮ್ ಇತ್ತು ಅದಕ್ಕೆ ಬತ್ತಿ ಬೊಕ್ಕ 7ನೇ ತಿಂಗಳು ಸೋನೋಗ್ರಾಫಿ ಮಲ್ಪನಾಗ ಐಟು ಬಾಲೆದ ಸುತ್ತ ನೀರು ಜಾಸ್ತಿ ಇಲ್ಲ ಬಂಡೇರು ಒಬ್ಬ ಡಾಕ್ಟರ್ಲೆ ಕೇಂಡೇರು ದಾರ ಶುಗರ್ ಪೂರ ದಾಲ ಉಂಡ ಅಂದು ಎಂಕೆ ಗೊತ್ತಿದ್ದು ಶುಗರ್ ಉಂಡು ಪಂದು ಪಂಪುನ ಕೇಂದೇನು ದಾದ ಪಂಡ ಬಂಜಿನ ಕ್ಲಿಪ್ನಾಗ ಶುಗರ್ ಪೂರ ಬರ್ಕೊಂಡು ಪಂದು ಪಂಡ ಪರ್ಮನೆಂಟ್ ಇಪ್ಪುಜಿ ಪೆದ್ದಿ ಬೊಕ್ಕ ಪೋಪುಂಡು ಒಂದು ಎಂಕ್ ಜಿಯನ ಟೈಮ್ ಇತ್ತೀಜಿ ಅಂಚದ ಎಂಕ್ ದಾಲ ಗೊತ್ತಿತ್ತೀಜಿ ಅದೇ ಅಂಚದೆ ಯಾನ್ ಇಜ್ಜಿ ಬಂಡೆ ಐಕ್ ಇಜ್ಜಿ ಶುಗರ್ ಉಂಡು ಅಂಚದ ಬಾಳೆದ ಸುತ್ತ ನೀರು ಅಂದರೆ ಎಂಚ ಇಕ್ಕೊಡತ್ತೆ ನಾರ್ಮಲ್ ಅದ್ರದ್ದು ಚೂರು ಜಾಸ್ತಿ ಉಂಡು ನೀರು ಬಂಡೇರು ಅಂಚಂಡು ಬಂಜಿ ಪೂರ ಕುತ್ತುನು ಉಂಡು ಐಕ್ ಶುಗರ್ ಕಂಟ್ರೋಲ್ ಮಾಡ್ಕೊಡಾಪುಂಡು ಅಲ್ಲ ಸ್ವೀಟ್ಸ್ ಅವಡು ಏನಾರ ತಿಂದ್ರ ಬಲ್ಲಿ ಬೊಕ್ಕ ಹೆಚ್ಚ ನಡಪುನ ಅವಾಡು ಹಾಕಂಡ ಮುತ್ತೇನ ಬಂತೇರು ಹೆಚ್ಚು ದುನ್ನದ ಪುರ ಉಂಡದೆ ಅವು ಪೂರ ಕೆಲಸ ಪೂರ ಮಲ್ಪರವಲ್ಲಿ ಬಂಡೇರು ಬೊಕ್ಕ ಏನ ಪಂಡ ಅಂಚ ಮಲ್ತುಂಡ ಶುಗರ್ ಜಾಸ್ತಿ ಅಂಡ್ ನೀರು ಪೂರ ಜಾಸ್ತಿ ಇತ್ತಿನ ಹತ್ರ ಬೇಗ ಡೆಲಿವರಿ ಆಪುನಲ್ಲ ಚಾನ್ಸ್ ಉಂಡು ಬಂದು ಈಗ ಅಂಕೆ ಅಂದ್ರೆ ಟೆನ್ಷನ್ನೇ ಶುರು ಆದ್ಕೊಂಡು ಅಂಚ ಬೊಕ್ಕಲ ಕೆಲವು ಸ್ಟೋರಿ ಉಂಡು ನಾನು ಇನ್ನೊಂದಿಲ್ಲ ಐನು ನಿಕ್ಲೆ ಬೊಕ್ಕ ಕನ್ಪೆ ಬಂದು ಇತ್ತೆ ಮೈ ನಿಕ್ಲೆ ಪನ್ನೊಂದು ಕೋಪೆ ಆತೆ ಅಂಚ ಬೊಕ್ಕೇನ ಅವಳೆ ಮರ್ದು ಪೂರ ಕೊಡ್ತು ಬೊಕ್ಕ ಇತ್ತವೇ ಹೆಚ್ಚ ಪುರ ಇಂಕ ಸ್ಕೂಲು ಲೆಕ್ಕ ಪೋಪುನ ಪೂರ ಮಲ್ಪರ ಆಪುಜಿ ಇತ್ತೆ ಕೆಲಸ ಅಂಚೆನೆ ಹೆಚ್ಚ ಪುರ ಮಲ್ಪರ ಆಪುಜಿ ಬೆಡ್ ರೆಸ್ಟ್ ಬಂತೇರು ಆಯ್ನ ಆತಿ ಏತ್ ರೆಸ್ಟ್ ಮಲ್ಪದಿಲ್ಲ ಆತ ಇಂಕ ಎಡ್ಡ ಬಂತೇರು ಅಂಚಾಗೆ ಅನಿತೆ ಇಲ್ಲಡು ಆರಾಮ್ ಮಲ್ಪ ಅಂಚದೆ ಏನು ಊಲ ಕೆಲಸ ಮಲ್ತೊಂದು ಇತ್ತೀಜಿ ಟೆನ್ಷನ್ ಅವ್ನು ಇದ್ದಡು ದಾರಿ ಹೋದಂಡು ಡಾಕ್ಟರ್ ನಡೆ ಪೋಪದೆ ನಮ್ಮ ಕ್ಲೀನಲ್ಲಿ ಪಂಡೇರ್ಲ ನಮಕ್ ದಾಲ ಆಪುಂಡು ಪನ್ಪುನ ಟೆನ್ಷನ್ ಇರಲ್ಲ ಬಂಜಿಡಿತ ಬಾಲ್ಯಾಗ ಏನಲ್ಲ ಐತ ಐತ ಮಿತ್ತು ಮಸ್ತ್ ನಮಕ್ ಪೋಡಿ ಆಗ್ಬಿಡತ್ತೆ ಅಂಚ ಎಂಕ ಇಲ್ಲಡಿಪ್ಪನಾಗ ಅಂಚಿಲ್ಲ ಬಂಜಿಪುರ ಟೈಟ್ ಅನ್ನಾಗ ಮಸ್ತ್ ಪೋಡಿಗೆ ಅವನು ಇತ್ತಂಡು ಅಂಚ ಅವನು ಮಂಡಿ ಕುಂತಿತ್ತಂಡು ಅಂಚ ಇತ್ತೆ ಫುಲ್ ಬೆಡ್ ರೆಸ್ಟ್ ಅಂಚದ ಅನಿ ಪೂರ ಸಪುರ ಮಾಡ್ತಾರೆ ಅಂಚ ಪೂರೆನ್ನ ಕತೆ ಅಂಚ ಗೊತ್ತಾದಿತ್ತು ನಾನಿನ್ವೆ ದಾದ ಪಂಡ ಎಂಕ ಶುಗರ್ ಅಂತ ಜಾಸ್ತಿ ಇತ್ತನೇ ಇರದಾತ ಬೊಕ್ಕ ಬಾಲೆದ ಸುತ್ತ ನೀರು ಉನ್ನತಿ ಅಂಚ ಅದು ಇಂಕ ಕೆಲಸ ಪೂರ ದಾಲ ಮಲ್ಪಲೆಕ್ಕೆ ಇಜ್ಜಿ ರೆಸ್ಟ್ ಮಲ್ಪಲೆಕ್ಕ ಫುಲ್ಲು ಬೊಕ್ಕ ಅವೇ ಒಂದು ಹುಷಾರಿಜ್ಜನ್ಲೆಗೆ ಆಗಿತ್ತಲ್ಲ ಪಣ ಬಂಜಿ ಕುತ್ತುನೇ ಇತ್ತನತೆ ಅವು ಇಂಕೊ ಆನೆಗುಣ ಆದಿತ್ತೆಜಿ ಮನದನಿ ಮುಟ್ಟೆ ಇತ್ತಂಡು ಕಂಟಿನ್ಯೂ ಅವ್ನು ಇತ್ತಂಡು ಬೇನೆ ಗಡಿ ಮರ್ತು ಪಾಡ್ನ ಅವಳು ಬೊಕ್ಕ ಇಂಜೆಕ್ಷನ್ ಪೂರ ಕೊರೊಂದಿತ್ತೀರು ಅಂಚ ಪೂರ ಪ್ರಾಬ್ಲಮ್ ಆಯ್ನಿ ಅಂಚ ಇಂಕ ವೀಡಿಯೋ ಮಲ್ಪೊಡಂತ ಮನಸ ಅವ್ನು ಇತ್ತಿಜ್ಜಿ ಬೊಕ್ಕ ಒಂದು ದಿನ ರೆಸ್ಟ್ ಮಲ್ಪುಗಲ್ಲ ಅವ್ನು ಇತ್ತಂಡು ಬೊಕ್ಕ ಇನ್ನಪ್ಪ ಬಂಡ ಟೆನ್ಷನ್ ಪೂರ ಇತ್ತಂಡ ಏನ ಕೆಲಸ ಮಲ್ಪಲ್ಲ ಮನಸ್ಸು ಆಪುಜತೆ ಅಂಚ ಒಬ್ಬ ಜೀವನ ಪಪ್ಪಲ್ಲ ಬುಡ್ಚಿ ಬಂಡೆ ಒಂದು ದಿನ ವೀಡಿಯೋ ಪೂರ ಮಲ್ಕೊಂಡು ಬುಡ್ಚಿ ಬಂದು ಅಂಡ ಮಲ್ಪುಲೆಕ ಇತ್ತಿಜಿ ಅಂಚ ಪನ್ಪುಂಡ ಏನೇ ಇತ್ತೇನು ಈತ್ ಈಸಿ ಆದ ಪನೊಂದಿಲ್ಲ ನಿಕ್ಲಿಗ ಅಂಚ ಇತ್ತೀಜಿ ಅವೇ ತೂಕ ಒಂದು ಪೂರ ಸರಿ ಆಯ್ ಹೋಗ ನಿಕ್ಲೆ ಗೊತ್ತಾವು ಏನ ಪಂಡ ಏನಿಕ್ ಏನು ಪಂಡ ಮಲ್ಪೊಡೊಂದು ಒಂದು ಇತ್ತೀಚೆ ಇಂಕ್ ಪಂಡ ಮಲ್ಪಲೆಕ ಇತ್ತೀಚೆ ಅನ್ನ ಅಂಚ ಇತ್ತೇನು ಒಂಚೂರು ನಿಕ್ಲೆ ಕಣ್ಣಿ ಇತ್ತೆ ಬೊಕ್ಕೇನಪ್ಪ ಪಂಡ ನಿಖಲ್ ಮಾತೆ ಅಲ್ಲಾತೆ ಆಶೀರ್ವಾದ ಮಲ್ತೊಂದಿರ್ತಲೆ ನಿಕ್ಲೆ ತುಂಬಲ ಪನ್ನೊಂದಿತ್ತೆ ಏನಪ್ಪ ಪಂಡ ಮೋಕೆ ಆಶೀರ್ವಾದ ನಿಖಲ್ ನೇಪಾಲ ಎನ್ನದಿತ್ತು ಇಪ್ಪಾಡು ಲೈಕೋಸ್ಕರ ಇಂಕೆ ಹುಷಾರಿತ್ತಿಜಿ ನಾಣದು ಅಪ್ಪಗನೇ ಪೋಸ್ಟ್ಲ ಮಲ್ತೇನೆ ದಯಪಡ ನಿಖಲ್ ಒಂಜಿ ಪಾಸಿಟಿವ್ ಕಮೆಂಟ್ ಪೂರ ಬಂದ ಮಸ್ತ್ ಖುಷಿ ಅವನಿತ್ತೇನೆ ಒಂಥರ ಧೈರ್ಯ ಪೂರ ಬರೋದಿತ್ತನತೆ ಅಂಚ ಇತ್ತೆಲಾತೆ ಜಿಯಾನನ್ನು ಸ್ಕೂಲಲ್ಲೇ ತೊಂಪೋಪುನ ಅವಡು ಅತ್ತಂಡ ಟ್ಯೂಷನ್ ಬಂದೇ ಮಲ್ತು ಬಿಡಿಯೆ ಐದು ಬೊಕ್ಕ ಇಲ್ಲದಲ್ಲತ್ತೆ ಹೆಚ್ಚು ಕೆಲಸ ಪುರ ಮಲ್ಪರ ಬುಜಿಜ್ಜಿಯನ್ನು ಕೊಪ್ಪಲತ್ತೆ ಇಟ್ಕೊಂತಾರೆ ಇಲ್ಲಾಡು ಪ್ರಜೆಕ್ಟ್ ಉಳ್ಳೇರ್ದ ಪಂಡ ಗೊತ್ತಿಪ್ಪು ನಿಕ್ಲಿಗ ಮೂಲು ಏರ್ಲೆಜ್ಜಿ ಎಂಕುಲೆ 3 ಜನ ಇಪ್ಪುನ ಇರ್ದಾದ
ಆರೆ ಮಲ್ಪೊಡಾಪುಂಡು ಜಿಯನ್ನ ಸ್ಕೂಲ್ಗ್ ಲಂಚೇನೆ ಇಜಿನ ಯಾನೆ ಪೋಡಾಪುನತೆ ಅಂಚ ಅದು ನೆಂಚ ನಡಪರ ಪೂರ ಜಾಸ್ತಿ ಚೆಂದ ಇರ್ತ ಹತ್ರ ಆ ರೀತಿಯಲ್ಲಿ ತೊಂಪು ಒಂದು ಪೂರಲ್ಲೇರು ಅಂಚ ಇಜಿನ ಆಯನ ವೇಸ್ಟ್ ಆಪುಂಡು ಸ್ಕೂಲ್ ಪೂರ ಅಂಚ ಮತ್ತೆ ವಾರ 2 ಸರ್ತಿ ಹಾಸ್ಪಿಟಲ್ ಪೋರ ಉಂಡು ಪಂಡ ಶುಗರ್ ಏಪ ಮುರಾಣಿ ಮುಟ್ಟ ಇಂಚೆತ್ತು ಗೊತ್ತಿಲ್ಲ ಶುಗರ್ ಜಾಸ್ತಿ ಇತ್ತೇನೆ ನಾಡು ಇತ್ತೇನಾದ್ರೂ ಮಂಡ ಕಾಂಡದ ಶುಗರ್ ಕಮ್ಮಿ ಉಂಡು ಬೈಯದ ಶುಗರ್ ಜಾಸ್ತಿ ಉಂಡು ಅಂಚ ಆಗ್ತದೆ ಕೋಡೆ ಅಂದ್ರೆ ಕೋಡೆ ಪೋದ್ ಬರ್ತಾ ಇತ್ತ ಕೂಡ ಇನ್ನಿ ಪಂತೇರು ನಾನು ಏಲಂಚಿ ಕೂಡ ಮುಜ್ಗಿನ ಪುಟ್ಟು ಕೂಡ ಬರೋಡು ಅಂಚಾದಿಪ್ಪುನಾಗ ಅಜ್ಜಿಯನ್ನ ಪಪ್ಪಗೆ ಇಂಚಿಲತ್ತು ಅವು ಅಂಚ ಅದು ಮಾತಾಡು ಅಂಚ ಪೂರ ಇಂಕಲ್ಲ ಕತೆ ನಾನು ಎಂದಿತ್ತೆ ಪಂಡ ನಿಕ್ಕಲು ತೂದಿಪ್ಪರದೆ ಮುರಾಣಿ ಮುಟ್ಟೆಯನ್ನು ಮಸ್ತ್ ಏನಪ್ಪ ಪಂಡ ಇಂಚ ಅಂತೇಳಿ ಆಕ್ಟಿವ್ ಆದಿತ್ತೆ ಮಸ್ತ್ ನೀರು ಅಂಚಿಂಚು ಪೂರ ಬಲ್ಪುರ ನೆಟ್ಟು ನಾಲ್ಕು ಪೂರ ನೆರೊಂದಿತ್ತೇರಿ ಬಲ್ಪ್ ಹೊಡ್ಚಿ ನಡಕ್ಕೊಂದು ಒಂದು ಆರಾಮ ಹೊಡ್ಕೊಂಡು ಏನಕ್ಕೆ ಏನೊಂದು ಇತ್ತೀಚಿ ಬಲ್ತೊಂದು ಸಿಕ್ಕೊಂಡೆ ಬೊಕ್ಕ ಹೆಂಗೆ ನಡಪುನಂಡದೆ ನಿಧಾನ ಬರ್ತದೆ ಬೀಸ ನಡತದೆ ಪೂರ ಅಭ್ಯಾಸ ಬೊಕ್ಕ ಏನಾದ್ರು ಎರ್ಪು ಹೊಡ್ಚಿದ್ದನ್ನೆಲ್ಲ ಪಂಡ ಇನ್ನೊಂದು ಇತ್ತಿ ಏರ್ ಮೆಲ್ಲ ಮೈ ತೊಗೊಂಡು ಪೂರನೆ ಮಲ್ಲ ಮೈ ಇತ್ತಂಡ ಬೇಗ ಹಾಕೊಂಡು ಅಂಚ ಪೂರ ಮಲ್ ತೊಗೊಂಡಿತ್ತೆ ಐದು ಅಕ್ಕ ಇತ್ತೆ ಅವು ಪೂರ ದಾಲ ಮಲ್ಪರ ಬೋದು ಇಚ್ಚಿ ಅಂಚ ಆಗುತ್ತೆ ರೆಸ್ಟ್ ಮಲ್ಪುಗ ಅಂದ್ರೆ ಬೊಕ್ಕ ಏನಪ್ಪ ಪಂಡ ತೂಕ ನನ್ನ ಏನ ಪೂರ ಹಾಕೊಂಡು ಏನ ಕತೆ ಅಂದಿಲ್ಲ ಗೊತ್ತಾಪುಂಡು ಒಂದು ವಿಡಿಯೋ ಅಂತ ದಿನೊಂದು ಒಂದು ವಿಡಿಯೋ ಪಾಡ್ದೆ ಅಂಚ ಇಂಕೆ ಎಂಚ ಪನೋಡನ್ನು ಗೊತ್ತಿಸಿ ಇಂಕೆ ಎಂಚ ಆಪುಂಡು ಅಂಚ ಏನು ಪನೋಡು ಪೋಯೆ ತೂಕ ಏನ ಪೂರ ಇತ್ತಂಡ ನೆಕ್ಸ್ಟ್ ವಿಡಿಯೋ ಡ್ಯಾನ್ ಪನ್ಪೆ ಈತೆ ವಿಡಿಯೋ ದಾದ ಹುಷಾರಿತ್ತೀಚಿ ಈತೆ ಬಂದಿದ್ದ ಸೈಡ್ ಒಂದು ಬೇನೆಲ್ಲ ಕದಿತ್ತು ನಂಚ ಒಕ್ಕ ದಾಳಿ ಜಾತೆ ಅಂಚ ಇನ್ನಿತ ವಿಡಿಯೋ ನೀಟಾಗಿ ಎಂಡ್ ಮಲ್ಪಗ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಾಗ್ತೈತ ಮಾತೇರಿಲ್ಲ ಬಾಯ್ ವಿಡಿಯೋ ಮಾಡ್ತಿದ್ದ ಬಡವರ ಜೋರಾಡು ಬಣ್ಣ ಜಿಯಲ್ಲ ಒಣಸಿದ್ದೆ ಈಗ ಚಪಾತಿ ತಿಂದರೆ ಚಪಾತಿಗ ಬೆಂಡೆಕಾಯಿದ ಕಷ್ಪುಂಡು ಪಲ್ಯದ ಲೆಕ್ಕ ಮಾಡ್ತೇನೆ 5 ಕಿಲೋ ಕುಯ್ದಿರುತ್ತೆ ದಳ ಆಗ್ತೀವಿ ಚಪಾತಿ ತುಂಬ ಇಷ್ಟ ಇರ್ತೀವಿ ಇದು ತಿರುವಳಿ ಹಾಕ್ಬಿಡು ಇತ್ತಲ್ಲಿ ಇಷ್ಟ ಆಗ್ಬಿಟ್ಟು ದಳ ಆಗ್ತದೆ ಮಧ್ಯಾಹ್ನ ರಾತ್ರಿ ಚಪಾತಿ ಹೊರಡ ಆಸೆ ಚೂರು ಇಟ್ಕೊಂಡಿದ್ದೆ ಮಧ್ಯಾಹ್ನದ ಕೊಟ್ಟು ಚಿನ್ನ ಚಪಾತಿ ತಿಂತೆ ಮುರಾಣಿನ ರಾಗಿದ ಮಣ್ಣಿದ ಲೆಕ್ಕದಿಂದ ಟೌ ಮಾಡ್ತಿದ್ದೀನಿ ಇಂಥ ಸ್ಪೆಷಲ್ ಬೆಂಡೆಕಾಯಿ ಬೊಕ್ಕ ಚಪಾತಿ ಮುಖ ನಾನು ವಿಡಿಯೋದ ಮಾಡ್ತಿದ್ದೀನಿ ನನ್ನ ಮಾತ್ರ ಬೊಕ್ಕ ರೆಸ್ಟ್ ಮಾಡ್ತೀನಿ